ನಮಸ್ಕಾರ. ನಾನು ಎನ್ನ ಫಸ್ಟ್ದ ವೀಡಿಯೋ ಯೂಟ್ಯೂಬ್ ಚಾನಲ್ ಮಲ್ತೊಂದುಲ್ಲ. ನಾನು ಫಸ್ಟಿಗೆ ಒಂಜಿ ಮರ್ದದ ಒಂದು ಪಾಲದ ಕೆತ್ತದ ಮರ ನೆನ್ನ ಆಟಿದ ಮಸದಾನಿ ನೆನ್ನು ಕೆತ್ತೆಯನ್ನು ತೆತ್ತದು ಪಾಲದ ಕೆತ್ತೆ ಬೊಲ್ಪುಗು ಕಷಾಯ ಮಲ್ತದು ಬರ್ಪೇರು ಐದು ಬೊಕ್ಕ ಮೆತ್ತದ ಗಂಜಿ ಉಂಪುನು ಪಂಡೊಂದು ಮಸ್ತ್ ಉಷ್ಣ ಐಕ್ ಒಂದು ಪರ್ಂಡೆಡ್ಡೆ ಆಟಿದ ಮಸದಾನಿ ಅಂಚೆ ನೆಟ್ಟು ಮಸ್ತ್ ಬಗೆತ ಮರ್ದ ಹಾಪುಂಡು ಅವು ಎಂದು ಸುಗಾರಿಗೆ ಒಂದು ರಡ್ಡು ತಪ್ಪು ಮೂಜಿ ತಪ್ಪು ತೆತ್ತದು ಸುಗಾರಿಗೆ ಯಾನ್ ಮರ್ದೆಂಚ ಮಲ್ಪುನು ಪಂಡದು ತೊಜ್ಪಾವೆ. ಫಸ್ಟಿಗೆ ಇರೆ ಪಾಲದ ಕೆತ್ತದ ಇರೆ ಒಂದು ಫಸ್ಟಿಗೆ ಮೂಜಿರ ದೇದೆ ಐದಕ್ಕ ಉಪ್ಪು ಚೂರು ಉಪ್ಪು ಬಾಡ್ಗ ಐದು ಬೊಕ್ಕ ನೆನ್ನು ಚೂರು ಬೆಚ್ಚ ನೀರು ಐದಕ್ಕ ನೆನ್ನು ಅರೆಪೋಡು ಚೆಂಚ ಅರೆಪೋಡು ಫಸ್ಟಿಗೆ ಉದುದಾಂಡು ನೆನ್ನಿತ್ತ ಅರಿಪೋಡು ಅರ್ತದು ನೆಟ್ಟು ಸಾಧಾರಣ ಒಂದು ಮೂಜಿ ಚಮಚ ಉಂಡು ನೆನ್ನು ವಾರಗೊಂಜಿ ಸರ್ತಿ ಪರೋಡು ದಿನೋಲತ್ತು ವಾರಗೊಂಜಿ ಸರ್ತಿ ಪರೋಡು ಬೊಕ್ಕ ದಿನೋಲ ಪರ್ರೆ ಬಲ್ಲಿ ಅದ ಪ್ರಾಬ್ಲಮ್ದಲ್ಲ ಬರ್ಪುಂಡುಗೆ ದಿನೋಲ ಕೈಪೆದ ಪರ್ಂಡ ಸುಗರ್ ದಾಕ್ಲೆಗ್ ಒಂಜಿ ರಡ್ಡು ಚಮಚ ವಾರಗೋರ ಪರೋಡು. ಓಕೆ ಬಾಯ್. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅನ್ನೋದಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ. ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅನ್ನೋದಂಡ ಲೈಕ್ ಮಲ್ಪಲೆ ಬೊಕ್ಕ ಶೇರ್ ಮಲ್ಪಲೆ.